Stars, I'm a fool for your love. ಇನಿ ನಮ್ಮ ಚೈನೀಸ್ ಐಟಮ್ ಚಿಕನ್ ನೂಡಲ್ಸ್ ಮಲ್ಪುಗ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯನ ನಮಸ್ಕಾರ. ಸುಮಾರು ಜನ ಇತ್ತೆ ಪೂರ ರೆಸಿಪಿಲೇನು ಪೂರ ಟ್ರೈ ಮಲ್ತೊಂದುಲ್ಲಾರು. ಅಂಚನೆ ಮರಣಿತ್ತೆ ಮಮತಾ ಶಶಿಧರ್ ಬಂದು ಆರು ಮೆತ್ತೆ ಆಡ್ತಿರ್ಗೆ ಮಸ್ತ್ ಟೇಸ್ಟ್ ಆತನ್ಗೆ. ಅಂಚನೆ ಒಂಜಿ ತಿಂಗಳು ದೀದು ತೂತಿರ್ಗೆ ಒಂಜಿ ಚೂರ್ಲ ಹಾಳಾತಜಿ ಇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಅಂದು ಪನ್ನಗ ಹೆಂಗೆ ಈತು ಖುಷಿ ಆಪುಣ ಕಮೆಂಟ್ಸ್ ಪೂರ ತೂವರೆ ಇತ್ತ ನಮ್ಮ ನೂಡಲ್ಸ್ ಎಂಚ ಮಲ್ಪುನ್ ತೂಕ ಇತ್ತ ಮೂಲು ನೀರು ಕೊದ್ದೆರದೀತೇನು ನೆಕ್ಕತ್ತೆ ಒಂಜಿ 2 ಸ್ಪೂನ್ ದಾತ ಕಲ್ಲು ಉಪ್ಪು ಪಾಡೋ ನೋಡು. ಅಂಚನೆ 2 ಸ್ಪೂನ್ ದಾತ ತಾರದೆಣ್ಣೆ. ಅಂಚನೆ ಒಂಜಿ ಚಿಟಕಿ ಒಂಜಿ 1/4 ಸ್ಪೂನ್ ದಾತ ಮಂಜೋಲ್ದ ಪೊಡಿ ಪಾಡೋನ್ಗ. ಒಂದು ಮಸ್ತ್ ಎಡ್ಡೆ ಕಲ್ಲರ್ ಬರ್ಪುಂಡು ನೂಡಲ್ಸ್ ಒಂಚೂರು ಮಂಜೋಲ್ ಪಾಂಡ ಎಡ್ಡೆ ಕಲ್ಲರ್ ಕೊರ್ಪುಂಡು. ಅಂಚನೆ ಒಂಜಿ 350 ಗ್ರಾಮ್ ತುಲೈತ ನೀರು ಕೊದ್ದೆರ ಸ್ಟಾರ್ಟ್ ಆಂಡು 350 ಗ್ರಾಮು ಯಾನ್ ನೂಡಲ್ಸ್ಗೆ ತೊಂದೆ ಇಂಚ ಕೊದ್ದೆ ಒಂದು ಉಪ್ಪುನ ನೀರಿಗೂ ನಾನು ಪಾಡ್ದು ಬಿಡ್ಪೇನು. ಅಂಚನೆ ಒಂದು ಸರಿ ಕೊದಿ ಬರೋಡೋರ ಇತ್ತೆ ಒಂದು ಕೊದಿ ಬರ್ರೆ ಸ್ಟಾರ್ಟ್ ಆಡು. ಕೊದಿ ಬರ್ರೆ ಸ್ಟಾರ್ಟ್ ಆದ 5 ಮಿನಿಟ್ ಒಂದು ಕೊದ್ದೋಡು ತೊಲೆ ಒಂದು 5 ಮಿನಿಟ್ ಆಂಡು ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ. ಅಂಚನೆ ತಟ್ಟಿ ಕುಡುಪುದೀದು ಈ ಬೆಚ್ಚ ನೀರನ್ನ ಪೂರ ದೆತ್ತೋ ನೋಡು ಅರ್ಥ ದೆತ್ತೋ ನೋಡು. 5 ಮಿನಿಟ್ ಹಿಡ್ದು ಜಾಸ್ತಿ ಬಿಡ್ಚಿ ಅವು ಬೊಕ ಬೇಯ್ತು ಪೋವು ಐಕಸ್ರದು. ಅಂಚನೆ ನೆಕ್ ಇತ್ತೆ ಒಂಜಿ ತಟ್ಟೆ ಚಪೆ ನೀರು ಪಾಡು ನೋಡು. ಒಂದು ನಮ್ಮ ಚಪೆ ನೀರು ದೇ ಪಾಡು ಬಂಡ ಅವು ದೀ ಬೊಕ್ಕಲ ಬೀಪುಂಡು ಐಕಸ್ರದು ಬೇಯರೆ ಬಲ್ಲಿ ಬಂದು ಚಪೆ ನೀರು ಪಾಡೋನು ಉನೆಲ್ಲ ಅರ್ಥದೆ ತೊನ್ನು ಒಂದುಲ ಪೂರ ನೀರು ಜತ್ತು ಪೋರು. ಇತ್ತನೆಕ್ ಒಂಜಿ ಸ್ಪೂನ್ ದಾತ ತಾರದೆಣ್ಣೆ ಪಾಡೋನು ಒಂದುದೇ ಪಾಡ್ನು ಬಂಡ ಆ ನೂಡಲ್ಸ್ ಒಂಜೆ ಕೊಂಜೆ ಅಂಟರೆ ಬಲ್ಲಿಂದು ಇಂಚ ಪಾಡ್ದು ಸರಿ ತಿರ್ಗಾದು ತೀಯೋಡು ತೊಲೆ ಇಂಚ ತಿರ್ಗಾದು ದೀದು ಬಿಡ್ಕ ನೆತ್ತ ಬೇಲೆ ಆಂಡು ಇತ್ತ ಒಂಜಿ ಅಗೇಲದ ಇಂಚಿನ ಕಡಾಯಿದೆ ತೊನೋಡು. ನಮ್ಮ ಇಂಚಿನ ಅಗೇಲದಾಗೆ ತೊಂಡಡ ನಮ್ಮ ನೂಡಲ್ಸ್ ತಿರ್ಗಾರೆ ಬಾರಿ ಲೈಕ್ ಆಪುಂಡು ನಂಗೆ. ನೆಕ್ ಒಂಜಿ 4 ಸ್ಪೂನ್ ದಾತ ತಾರದೆಣ್ಣೆ ಪಾಡೋನು. ಅಂಚನೆ ಒಂಜಿ 15 ಎಸಲ್ ಬೆಳ್ಳುಳ್ಳಿ ಅವೇನು ಎಲ್ಲೆಲ್ಲ ಕಟ್ ಮಲ್ತಿಗೆ ಇದೆ ಅವಳ ಚೂಲಿದೆ ಇದು ನೈಟ್ ಚೂಲಿ ದೆತ್ತದು ಎಲ್ಲೆಲ್ಲ ಕಟ್ ಮಲ್ತದೆ ತೊನಿ ಒಂದೊಂಚೂರು ಕಲ್ಲರ್ ಚೇಂಜ್ ಆವಡು. ಒಂಜಿ ಈತ ಕಲ್ಲರ್ ಚೇಂಜ್ ಆನಾಗ ನೆಕ್ಕೊಂಜಿ 2 ನೀರುಳ್ಳಿ ಉದೊದ್ದ ಕಟ್ ಮಲ್ತದೆ ತೊನಿ ಅವೆಲ್ಲ ಪಾಡೋನು. ಈತ ನೆಕ್ಕೊಂಜಿ ಆಮ್ಲೆಟ್ ಬೋರ್ಡ್ ಹಾಕೋನು ನೂಡಲ್ಸ್ಗೆ. ಅಂಚಾನ ಮೂಜಿ ತೆತ್ತಿದೆ ತೊಂದು ಒಂಜಿ ಆಮ್ಲೆಟ್ ಮಲ್ತೊನ್ಗ ಇತ್ತ ಮೂಲು ಮೂಜಿ ತೆತ್ತಿ ಪುಡತದೆ ತೊಂದೆ ನೆಕ್ ಒಂಚೂರು ಆಮ್ಲೆಟ್ ಟೇಸ್ಟ್ ಬರ್ರೆಗೆ ದಕ್ಕ ಒಂಚೂರು ಪುಡಿ ಉಪ್ಪು ಪಾಡೋನು. ಅಂಚನೆ ಒಂಜಿ 1/4 ಸ್ಪೂನ್ ದಾತು ಪೆಪ್ಪರ್ ಪಾಡೋನು. ಬೊಡ್ಡ ನಂಗೆ ಕಾವಲಿಗೆ ಈ ತೆತ್ತಿನ ಪುಡತ್ತು ಪಾಡ್ದು ಐತ ಮೇಲಿಗೆ ಉಪ್ಪು ಪಾಡ್ದು ಪೆಪ್ಪರ್ ಅವೇ ಒಂದು ಎಡ್ಡೆ ಮುಂಚಿದ ಪೊಡಿ ಪಾಡೋನಲ್ಲಿ ಯಾನ್ ಮಾತ್ರ ಪೆಪ್ಪರ್ಲ ಅಂಚನೆ ಮುಂಚಿದ ಪೊಡಿಲ ಒಂದು ಉಪ್ಪುದ ಪೊಡಿಲ ಸಾರಿ ಮೂಲೆ ಪಾಡೊಂಡೆ. ಇತ್ತ ಒಂಚೂರು ಕಾವಲಿಗೆ ಚೂರು ಯಾವ ಜಾಸ್ತಿ ಬಿಡ್ಚಿ ಕಾವಲಿಗೆ ತಾಗರೆಗೆ ದಕ್ಕ ಎಣ್ಣೆ ಪಾಡೋಡು. ಜಾಸ್ತಿ ಎಣ್ಣೆ ಅಂಡ ಅವು ಆಮ್ಲೆಟ್ ನಂಗೆ ಪೊಡಿ ಪೊಡಿ ಹಾಕುಜಿ ಅಂಚ ಕಾವಲಿತ್ತ ಕಾಯಿಂಡು ನೆಕ್ಕತ್ತೆ ಮೂಜಿ ತೆತ್ತಿ ಪಾಡೊಂದಿನಲ್ಲ ಮೈತು ಬಿಡ್ಪೀನಿ ಸರಿ ಕಾವಲಿ ಕಾಯಿ ಬೊಕ್ಕನೆ ಪಾಡೋ ನೋಡು. ಅಂಚನೆ ಒಂದಿತ್ತೆ ಈತ ಕಾಯಿ ಪೆಟ್ಟಿಗೆ ಉನೇನು ಸರಿ ಮತ್ತೆ ಪುಡಿ ಮಲ್ಪೋಡು. ಅಂಚನೆ ಅನ್ ಮೂಲು ನೆತ್ತ ಕೋರಿದ ಚಿಕನ್ದ ನಮ್ಮ ಕಬಾಬ್ಲ ಮಲ್ತೊಂದ ಒಂದುಲ ನಮ್ಮ ಚಾನಲ್ ಉಂಡು ಎಂಚ ಮಲ್ಪೊಂದು ಅವಿತ್ತಲೆಯನ್ನು ಬೊಡ್ಡ ಡಿಸ್ಕ್ರಿಪ್ಷನ್ಡ್ ಐತ ಲಿಂಕ್ ಪಾಡುವೆ ಅವನ ಮತ್ತೆ ಇಲ್ಲ ಎಂಚ ನಮ್ಮ ದೆತೋಣವ ಕಬಾಬು ಅಂಚನೆ ಮಲ್ತು ದೆತೊಂದಿನಿ. ಇದೇನು ಗ್ಯಾಸ್ ಬಂದ್ ಮಲ್ತೊಂಡೆ. ಇತ್ತ ಮೂಲು ಈತ ನೀರುಳ್ಳಿ ಕಾಯಿಡು ನೆಕ್ಕತ್ತ ಹದಾತ ರೆಡ್ ಕ್ಯಾಪ್ಸಿಕಮ್ ದೊಣ್ಣೆ ಮೆಣಸು ಕಟ್ಟು ಮಲ್ತದೆ ತೊಂದೆ ಉದೊದ್ದ ಕಟ್ಟು ಮಲ್ತದೆ ಇದೆ ಅವೆಲ್ಲ ಪಾಡೋನು. ಅಂಚನೆ ನೆಕ್ಕ 2 ಕ್ಯಾರೆಟ್ ಉನೆಲ್ಲ ಅಂಚನೆ 2ಗೆ ತೊಂದೆ ಕಟ್ಟು ಮಲ್ತದು ಸರಿ ಕಟ್ ಮಲ್ತದೆ ತೊಂದೆ ಒಂದುಲ ಉದೊದ್ದನೆ ಕಟ್ ಮಲ್ಪಲೆ ಅದಾಗ ನೂಡಲ್ಸ್ ಗೆಡ್ಡೆ ಹಾಕೋದು. 15 ಬೀನ್ಸ್ ಲತ್ತುಗೆ ತೊಂದೆ ಅವೆಲ್ಲ ಕಟ್ ಮಲ್ತದೆ ತೊಂದೆ. ಅಂಚನೆ ಹದಾತ ಒಂಜಿ ಕ್ಯಾಬೇಜ್ ಆಯ್ತು ಅರ್ಧ ಕ್ಯಾಬೇಜನ್ನು ಕಟ್ ಮಲ್ದೆ ಇದ್ದಾನೆ
ಕ್ಯಾಬೇಜ್ ಒಂಚೂರು ಜಾಸ್ತಿ ಅಂಡಲ ದಾಲ ಮಲ್ಲೇಜಿ ಎಡ್ಡೆ ಹಾಕೊಂಡು ಅಂಚೆನು ಕ್ಯಾಬೇಜಿನ ಕಟ್ ಮಲ್ತದ್ದು ಪಾಡೊಂಡೆ. ಅಂಚನೆ ನೆಕ್ ಮಾತ್ರ ಒಂದು ಚೈನೀಸ್ ಐನೇಟ್ ಹಸ್ರಾದು ನಮ್ಮ ಬ್ಲ್ಯಾಕ್ ಸಾಲ್ಟ್ಗೆ ತೊಂಡನೆ ಎಡ್ಡೆ ಹಾಕೊಂಡು ತುಲೆಯನ್ ಮೂಲತೆ ಕಪ್ಪು ಉಪ್ಪುಗೆ ತೊಂದೆ ಒಂದು ಇಜ್ಜಿಡನಿಗುಲು ಪೊಡಿ ಉಪ್ಪುಲ ಪಾಡೋನೊಲಿ ಒಂದು ದೇ ಪಾಡ್ನು ಬಂಡ ನಂಗೆ ಚೈನೀಸ್ ಒಂಥರ ಡೈಜೆಷನ್ ಆಪಿನ ಕಮ್ಮಿ ಕರಾವುನು ಕಮ್ಮಿ ಅವು ಕರಾವರೆಗೆ ನಂಗೆ ಮಸ್ತ್ ಎಡ್ಡೆ ಒಂದು ಬ್ಲ್ಯಾಕ್ ಸಾಲ್ಟ್ ಜಾಸ್ತಿ ಆದ ಚೈನೀಸ್ಗೆ ಬ್ಲ್ಯಾಕ್ ಸಾಲ್ಟೇ ಪಾಡ್ನು ಅಂಚಾದ ಯಾನ್ಲ ಬ್ಲ್ಯಾಕ್ ಸಾಲ್ಟೇ ಪಾಡ್ದೆ ನಿಗುಲು ಇತ್ತಂಡ ಬ್ಲ್ಯಾಕ್ ಸಾಲ್ಟೇ ಪಾಡಿ ಇಜ್ಜಿಡ ಪೊಡಿ ಉಪ್ಪುಲ ಪಾಡೋನೊಲಿ ಇಂಚ ಮಲ್ತದ ಒಂಜಿ 5 ಮಿನಿಟ್ ಒಂದು ಬೇಯೋಡು ಒಂಜಿ ಬಾಯ್ದು ಇದು 5 ಮಿನಿಟ್ ಬೇಯ್ಪದೆ ತೊನ್ಗ ಇತ್ತ ಆಣೊಂದು 5 ಮಿನಿಟ್ ಅಂಚನೆ ಕೆಲವರೆ ಖಾರ ಜೋರು ಬೋಡಿತ್ತು ನನಗೆ ನೆಕ್ಕೊಂಜಿ ಕಾಯಿ ಮುಂಚಿನ ಕಟ್ ಮಲ್ತದ್ಲ ಪಾಡೊಂದು ಉಪ್ಪೋಲಿ ಅತ್ತಡ ಮಂಜೊಲ್ದ ಪೊಡಿ ಮುಂಚಿದ ಪೊಡಿಲ ಪಾಡೋನೊಲಿ ಅಂಚನೆ ಈ ಆಮ್ಲೆಟ್ ಮಲ್ತಿಯೊಂದಿನ ಪೂರ ಪಾಡೊಂಡೆ ನಂಗೆ ಎಂಚ ಪಂಡ ಒಂಚೂರು ಖಾರ ಕಮ್ಮಿ ಅಂಚಾದ ಮೂಲ್ತೊಲೆ ಎತ್ತ ಮೂಲಿಯಾನು ಒಂಜಿ ಚೂರ್ಲ ನೆಟ್ಟು ಬೋನಿಜ್ಜಿ ಎಲು ದಾಂತಿನ ಮಾಸನೆ ಕಟ್ಟಿ ಎಲ್ಲೆಲ್ಲ ಕಟ್ ಮಲ್ತದು ಕಬಾಬ್ ಮಲ್ತೆ ತೊಂದೆ ಒಂದು ಕಬಾಬ್ದ ನಮನ ಹೋಮ್ ಮೇಡ್ ಕಬಾಬ್ ಬಂದು ನಮ್ಮ ಚಾನಲ್ ಉಂಟು ಡಿಸ್ಕ್ರಿಪ್ಷನ್ ಪಾಡುವೆ ನಿಗುಲ್ ತೂಲೆ ಉನೇನು ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೊನು ಅಂಚನೆ ಇತ್ತ ನಮ್ಮನೆಕ್ಕೆ ಬುಡ್ಪಾದ ಇಂಚ ನೂಡಲ್ಸ್ ಪಾಡೋನಾಡು ಅವೇ ನಿಗಲೆ ಖಾರ ಬೋಡಿತ್ತಂಡ ತರಕಾರಿ ಪಾಡ್ನೆ ಪೊರ್ತುಗೆ ಒಂಚೂರು ಮುಂಚಿದ ಪೊಡಿ ಮಂಜೊಲ್ದ ಪೊಡಿ ಪಾಡೋನೊಲಿ ಅತ್ತನ ಕಾಯಿ ಮುಂಚಿ ಕಟ್ಟು ಮಲ್ತದ್ಲ ಪಾಡೋನೊಲಿ ಯಾನ್ ಮೂಲು ಪಾಡೊಂದು ಇಜ್ಜಿ ಪನ್ನ ನಂಗೆ ಖಾರ ಕಮ್ಮಿ ಒಂದೇನು ಸರಿ ಇಂಚ ಮಿಕ್ಸ್ ಮಲ್ಪೊನು ಒಂದೊಂಚೂರು ಮಿಕ್ಸ್ ಮಲ್ಪರೆ ಮಾತ್ರ ಒಂಚೂರು ಬಂಗ ನಂಗೆ ಅಂಚ ಇತ್ತ ಮೂಲು 2 ಸ್ಪೂನ್ ದಾತು ಚಿಲ್ಲಿ ಸಾಸ್ ರೆಡ್ ಚಿಲ್ಲಿ ಸಾಸ್ ಪಾಡೊಂದು ಲ್ಯಾನ್ ಅಂಚನೆ 2 ಸ್ಪೂನ್ ದಾತು ಟೊಮೆಟೊ ಸಾಸ್ ಒಂದು ಈತೆ ಯಾವು ಒಂದು ಜಾಸ್ತಿ ಪಾಡ್ರೆ ಪೋಡ್ಚಿ ದೇಪಂಡ ಒಂಚೂರು ಅಡಿಪತ್ತಿ ಲೆಕ್ಕ ಹಾಕೊಂಡು ಅಂಚ 2 ಸ್ಪೂನು ಚಿಲ್ಲಿ ಸಾಸು 2 ಸ್ಪೂನು ಟೊಮೆಟೊ ಸಾಸ್ ಪಾಂಡ ಯಾವು ಒಕ್ಕ ಬೋರ್ಡ ನಂಗೆ ತಿನ್ನಾಗ ನಮ್ಮ ಪ್ಲೇಟ್ಗೆ ಗೆತೊನ್ನಾಗ ಪಾಡೊಂಡ ಅಂಡು ನೆಕ್ಕತ್ತೆ ಸೋಯಾ ಸಾಸ್ ಈ ಸ್ಪೂನುಡು ಒಂಜೇ ಸ್ಪೂನು ಯಾವು ಒಂದುಲ ಅಂಚನೆ ಕಲ್ಲರ್ ಬರ್ರೆಗೆ ಹಸ್ರಾದು ಅಂಚನೆ 1 ಸ್ಪೂನು ವಿನೆಗರ್ ಸಿರ್ಕ ಪಾಡೊಂದು ಲ್ಯಾನ್ ಅಂಚ ಉನೇನು ಪಾಡ್ದು ಒಂಚೂರು ಮಿಕ್ಸ್ ಮಲ್ತೊನ್ಗ ಇತ್ತನಿಗಲೆಗೆ ಖಾರೋಗಿ ಏತು ಬೋಡು ಆತು ಪೆಪ್ಪರ್ ಪಾಡು ನೋಡು ಯಾನ್ ಮೂಲೊಂಜಿ ಅರ್ಧ ಸ್ಪೂನು 3/4 ಸ್ಪೂನ್ ದಾತು ಪಾಡೊನ್ವೆ ನಿಗಲೆಗೆ ಜಾಸ್ತಿ ಬೋಡ್ಡ ಜಾಸ್ತಿಲ ಪಾಡೋನೊಲಿ ಇತ್ತ ನಮ್ಮ ಒಂಜಿ 2 ಸ್ಪೂನ್ಗೆ ತೊಂದು ಸರಿ ಇಂಚ ಮಿಕ್ಸ್ ಮಲ್ಪಗ ಕರೆಕ್ಟ್ ಮಿಕ್ಸ್ ಹಾಪುಣದಾಗ ತೊಲೆ ನಮನ ಚಿಕನ್ ನೂಡಲ್ಸ್ ರೆಡಿ ಆಂಡ್ ನೀಗುಲ್ ಮಾತೆರ್ಲು నేను ಟ್ರೈ ಮಲ್ಪೋಡು ಎಂಚಾತನ ನಿಂಗೆ ತೆರಿಪೋಡು ನಾನು ಜಾಸ್ತಿ ಅದು ಇಂಚ ಚಿಕನ್ ನೂಡಲ್ಸ್ ಚೈನೀಸ್ ಐಟಮ್ ಸುಮಾರು ಮಲ್ಪು ಇಲ್ಲಾಡು ಅಂಚ ಇತ್ತೊಂಜು నేను ಪಾಡ್ದೆ ಬುಡ್ಕ ಅಂತ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯನ ನಮಸ್ಕಾರ.